ಪ್ರೈವೇಟ್ ಥಿಯೇಟರ್ಗೆ ಪಿಕ್ಚರ್ ಪಿಕ್ಚರ್ದು ರೀತಿ ಜನ ಪೂರ ಟಿಕೆಟ್ ಬಂತು ಬಿದ್ದೆ ಅಂತದ್ದು ಗೊತ್ತಾ ಅವು ಟಿಕೆಟ್ ನೋಡಿ ಬಿದಿಗೆಲ್ಲ ನಿಖಲ್ದಾನೆ ಮೂಲು ಅವು ಅಮರಶ್ರೀ ಬಂದ ಪಿಕ್ಚರ್ ದುರ್ಬಿನ ಅಂಚೆ ಫುಲ್ ಪ್ರೈವೇಟ್ ಥಿಯೇಟರ್ ಉಂಡು ಈಗ ಅಂಚೆ ಪಿಕ್ಚರ್ ದುಕಾನ್ ಬರ್ತೀನಿ ಏ ಮೂಲು ಲವರ್ಸ್ ನಕ್ಲು ಫ್ರೆಂಡ್ಸ್ ನಕ್ಲು ಮಾತ್ರ ಬರ್ರೆ ಎಂಗ್ ಲವರ್ಸ್ ನಕ್ಲಿ ಇವೇ ಲವರ್ಸ್ ನಕ್ಲ ಐಕ್ ಪೊನ್ನ ಅವಡಿ ಇರೆ ಇತ್ತೆ ಪೊನ್ನು ಒಂಡೆ ಎಂಚೆ ಇಪ್ಪಳು ಒಂಚೂರು ಕುಜಾಲಾಂಡೆಲ್ಲ ಬೋಡುತ್ತಾರೆ ಇಟ್ಟು ನೇ ಮೂರು ಕುಜಾಲ್ ಮಸ್ತುಂಡು ಚೂಳ ದಾದ ಗೊತ್ತುಂಡಿ ಮೂಲಿನಿ ಶ್ರಮ ಸೆಲೆಬ್ರೇಷನ್ ಓಪನಿಂಗ್ ಐಕ್ ಗೆಸ್ಟ್ ಆದ ಬೈದಿನಿ ನಿಕ್ಲು ತೂಪರ್ ಬನ್ನಿ ಇವೆ ಮೂರು ಕೆಸಿಸಿಯೇ ಓಯ್ ಇಂಗ್ಲ ಪಿಕ್ಚರ್ ದುಬಿನಕ್ಲು ನಿನ್ನೆ ಗೈಸ್ ನಮ್ಮ ಬೆದ್ರಡು ಪ್ರೈವೇಟ್ ಥಿಯೇಟರ್ ಓಪನಿಂಗ್ ಆತಂಡು ಮುಲ್ಪ ನಿಕ್ಲ ಸ್ಪೆಷಲ್ ಡೇನ್ ಸೆಲೆಬ್ರೇಷನ್ ಮಲ್ಪೊಲಿ ಅಂಚೆನೆ ನಿಕ್ಲ ಫ್ರೆಂಡ್ಸ್ ಲವರ್ಸ್ ಸರ್ಪ್ರೈಸ್ ಕೊರೊಡಾಂಡ ಅಕ್ಲ ಬರ್ಡೇನು ಸ್ಪೆಷಲ್ ಆದ ಸೆಲೆಬ್ರೇಷನ್ ಮಲ್ಪೊಡಾಂಡ ನಿಕ್ಲ ಮುಲ್ಪ ಬತ್ತದ ಸೆಲೆಬ್ರೇಟ್ ಮಲ್ಪ ಅವತ್ತನೆ ನಮ್ಮ ಫ್ಯಾಮಿಲಿನಲ್ಲೇ ತೊಂಬರಲಿ ಫ್ಯಾಮಿಲಿಗ್ ಕಂಫರ್ಟೇಬಲ್ ಆಪನಂಚಿನ ಎನ್ವೈರ್ಮೆಂಟ್ ಮಾತ ಇಪ್ಪುಂಡು ಮೂಲು ಹೆಚ್ಚಿನಕ್ಲೆಗೊಂದು ಹೆಲ್ಪ್ ಆವುಂದೆನ್ವೆ ದಯಪಂಡ ಎಂಕ್ಲ ಕೈತಳ್ಳು ಓವೇ ಒಂಜಿ ಸೆಲೆಬ್ರೇಷನ್ ದ ಪ್ರೈವೇಟ್ ಥಿಯೇಟರ್ ಇಜ್ಜಿ ಬೊಕ ಮೂಲು ನಿಕ್ಲ ಡ್ರೀಮ್ ದಲೆಕ ನಿಕ್ಲ ಸ್ಪೆಷಲ್ ಡೇನ್ ನನಲಾತ್ ಸ್ಪೆಷಲ್ ಆದ ಮಕ್ಕಳು ಮಲ್ತು ಕೊರ್ಪಿರು ನಿಕ್ಲೆಗ್ ಜಾಸ್ತಿ ದಾಲ ನೆತ್ತ ಬಗ್ಗೆ ಕೇನರಿತ್ತಿಂದ ಶ್ರಮ ಸೆಲೆಬ್ರೇಷನ್ ಕಾಂಟ್ಯಾಕ್ಟ್ ಮನ್ಪುಲೆ ಯಾನ್ ಅಡ್ರೆಸ್ ಎಲ್ಲ ಮೆನ್ಷನ್ ಮಂತಿಪ್ವೆ ನಮ್ಮ ಊರ್ದೊಂಜಿ ಹೊಸ ಪ್ರಯತ್ನಗ ನಮ್ಮ ಮಾತಾ ಸಪೋರ್ಟ್ ಬೋರ್ಡು ಮೊಕ್ಲ ಮಾತಾ ಡೀಟೇಲ್ಸ್ ಎಲ್ಲ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ವೆ ಚೆಕ್ ಮನ್ಪುಲೆ.